ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತ್ರ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಒಂಜಿ ಪಂಡ ಬೊಕ್ಕ ಅರಿತ ಪೊಡಿ ಪಾಡ್ದು ಸ್ವೀಟ್ ಗಟ್ಟಿ ಒಂಜಿ ಸ್ಪೆಷಲ್ ಅದು ನೆಕ್ಕ ಬೋಟಿನ ಇಂಗ್ರೀಡಿಯೆಂಟ್ಸ್ ತುಕ್ಕ ಈರೆಂದು ಬಾರದೇರೆ ಗಟ್ಟಿ ದೊನ್ನೆ ಬಿರಿಯಾನಿ ಒಂದು ಪಂಚ ಮಂತರು ನೇನು ಬೆಲ್ಲ ಒಂಜಿ ಕಪ್ಪು ದಾತು ಅವು ನೀರು ಮಂತಿ ದಿವೋಡು ನಮ್ಮ ಒಕ್ಕ ಒಂಜಿ ಕಪ್ಪು ದಾತು ಕಟ್ಟ ಮಂದಿ ವೆಂಜ ತಾರೆ ಒರ್ಮ ಪರಂದು ಅವು ಸರಿ ಪರಂದೋಡು ಬೊಕ್ಕ ಅರಿತ ಪೊಡಿ ಮನ್ಪುನ ವಿಧಾನ ಈತ ಉಪ್ಪು ಬಾಡು ರುಚಿಗೆ ತಕ್ಕ ಉಪ್ಪಿಗೆ ಏತು ಬೋಡ ಅದೇ ನಾನೊಂದು ಅರ್ಧಗನೆ ಎತ್ತದು ಪಾಡುವೆ ಅರಿತ ಪೊಡಿಂದು ಪಾಡ್ದನ ಸ್ನ್ಯಾಚ್ ಮನ್ಪು ಗಂಚೇನೆ ಫಸ್ಟಿಗೆ ಪಾಡು ನೋಡಿ ನಾನು ಪಾಡ್ದನ ಅರಿತ ಪೊಡಿ ದಾಲಪ್ಪು ದಿಂಚ ಪಾಡ್ನಲ್ಲ ಸರಿ ನೈಸ ಉಂಚೆ ಮತ್ತೆ ಈಗ ಪುಡಿ ಮನ್ಪುಡು ತಂದು ಸರಿ ಇದಕ್ಕೆ ಪಿರಾರಿತ ಪುಡಿ ಪಡೋಣ ಏತು ಕೊಡು ಇಲ್ಲಡೆ 8 ಜನ ಕೂಡ 4 ಜನಕ್ಕೆ 4 ಜನಕ್ಕೆ 5 kg ಅರ್ಧ ಪ್ಯಾಕೆಟ್ ಮಾಡ್ತೇನೆ. ಇದಕ್ಕೆ ಬೆಲ್ಲದ ನೀರನ್ನು ಪಾಡು ತಾರೆ ತಿನ್ನ ಖುಷಿ ಆಗ್ತದೆ. ತಾರೆ ತುಂಡು ತಿಕ್ಕ ರುಚಿ ಹಾಕೋದು ಒಂದು ಸ್ಪೂನ್ ಹೊತ್ತು ತಾರದೆಣ್ಣೆ ತುಪ್ಪಲ ಬಾಡಲಿ ತುಪ್ಪ ಬಂಡೆ ರುಚಿ ಬರ್ಕೊಂಡು ಹಣೆ ತಾರದೆಣ್ಣೆ ಬಾಡಬಹುದು ಮಸ್ತ್ ಗಟ್ಟಿಯನ್ನು ಒಂಚೂರು ನೀರ್ಲ ಬಾಡಲಿ ಮತ್ತು ನೀರ್ಲ ಆ್ಯಡ್ ಮಾಡ್ಕೊಂಡು ಕಾಲು ಗಂಟೆ ಸರಿ ಮಿಕ್ಸ್ ಮಾಡಿ ಇತ್ತೆ ಗಾಂಡು ನಾನು ಈ ರೀತಿ ಕೊಟ್ಟಿ ಕಟ್ಟದ ಒಂದು ಹೀರೆ ಕಟ್ಟುನ ವಿಧಾನ ದೊನ್ನೆ ಬಿರಿಯಾನಿ ನೆನಪೇನು ಅಂತ ಸ್ಟೆಪ್ಲರ್ ಬನ್ನಿ ನೀರನ್ನು ಸರಿ ಬಾಡೋಣ. ಬೆಚ್ಚರಿದೆ ನೋಡಿದ್ರೆ ಇಡ್ಲಿದ ಬಂದ ನಿಮಗೆ ಪಾಡು ಇಡ್ಲಿಲ ಬಂತು ಕೋಪುಳ್ಳದಿ ಹೋಳಿ ರೇಜನ್ನ ಫುಲ್ಲು ಆಂಡ್ ಅರ್ಧ ಗಂಟೆ ಬೇಯ್ಯಾಡೋದು ಮುಚ್ಚಳ ಮತ್ತೆ ಮುಚ್ಚಳ ಕೂಡ ಬೇಯ್ತಂತ ಮುಂಚೆ 10 ಜನ ಬೇಯ್ತದೆ ಅಂತ ಚೌಲ ಇರುತ್ತೆ ಗ್ಯಾಸ್ ಹಾಕಿ ಮತ್ತೆ ರೆಡಿ ಆಂಡ್ ಒಂಥರ ಗಟ್ಟಿ ಲೆಕ್ಕ ಭಾಳ ಟೇಸ್ಟ್ ಆಗ್ತದೆ, ಭಾಳ ಪರಿಮಳ ಆಗ್ತದೆ, ಭಾಳ ಸ್ವೀಟ್. ಫ್ರೆಂಡ್ಸ್ ಈ ವಿಡಿಯೋ ನಿಮಗೆ ಇಷ್ಟ ಆಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಪಕ್ಕ ಸಬ್ಸ್ಕ್ರೈಬ್ ನನ್ನ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.